ಆಟಿಡ್ ಮರ್ಮಾಲಿ ಇಲ್ಲಡಿತ್ತುಂಡ ಮಾಮಿನ ಕಣ್ಣು ಪುಡಾವುಂಡುಗೆ ಪನ್ಪಿನೊಂಜಿ ಗಾದೆನ್ ಕೇಂದರ್. ಉಂದು ದಾಯೆಗಾತುಂಡು ಪಂಡ ವೈಜ್ಞಾನಿಕತೆಲ ಉಂಡು. ದಾಯೆ ಪಂಡ ಆಟಿ ಅನಿಷ್ಟದ ತಿಂಗೊಲು, ಸಂತಾನ ಕ್ರಿಯೆ ಆಯೆರೆ ಬಲ್ಲಿಂದ್ ಪನ್ಪೆರ್. ಒಂಜಿ ವೇಳೆ ಸಂತಾನ ಕ್ರಿಯೆ ಆದ್ ಆಲ್ ಬಂಜಿನಾಲ್ ಆಯಲ್ಡ ಆಲ್ ಪಗ್ಗು ಸುಗ್ಗುದ ಪೊರ್ತುಡು ಆಲ್ ಪೆದ್ದುವಲ್. ಅಪಗ ಸೆಕೆ ಉರಿ ಜಾಸ್ತಿ ಉಪ್ಪುಂಡು, ನೀರುಗೊಂತೆ ಕಷ್ಟ ಉಪ್ಪುಂಡು ಪನ್ಪಿನ ವಿಚಾರ ಆದಿಪ್ಪು. ಇತ್ತೆ ಮಾಮಿ ಮಲ್ಲ ಮರ್ಮಾಲ್ ಮಾತ ಒಂತೆ ಖುಷಿಟ್ ದೋಸ್ತಿಲಕ ಉಪ್ಪೇರು. ಆಂಡ ದುಂಬುದ ಕಾಲದ ಮಾಮಿಲು ಒಂತೆ ಜೋರಿತ್ತೆರು ಪನ್ಪಿನ ಯಾನ್ ಕೇಂದೆ. ಮಾಮಿಗೊಂಜಿ ಕಾಲ ಮರ್ಮಾಲೆಗೊಂಜಿ ಕಾಲ ಇತ್ತುಂಡು ಪನ್ಪಿನಕ್ಕೆ ಈ ಗಾದೆಲ್ಲ ಒಂತೆ ಮಲ್ತುಪ್ಪೇರು. ದಾಯೆಂದ್ ಪಂಡಂಡ ಇಲ್ಲಡು ಮಸ್ತ್ ಕೆಲಸ ಉಪ್ಪುಂಡು, ಬೆನ್ನಿ ಸಾಗುಳಿದ ಕೆಲಸ ಉಪ್ಪುಂಡು. ಇಂಚ ಮಾತ ಉಪ್ಪುನಗ ಮಾಮಿಯೇ ಮರ್ಮಾಲೆನ ಕಡಪುರುಡು ಪನ್ಪಿನ ವಿಚಾರೋಡು ಇಲ್ಲದಕುಲು ಏರನಲ ಹಿರಿಯಕುಲು ಇಂಚಿನ ಗಾದೆ ಮಲ್ತುಪ್ಪೇರು. ದಾಯೆ ಪಂಡ ಅಲ್ಲಿ ಇಲ್ಲಡು ಇತ್ತುಂಡ ಮಾಮಿನ ಕಣ್ಣು ಪುಡವುಂಡು ಪನ್ಪಿನ ವಿಚಾರ ಉಂಡತೆ. ಅಪಗ ಆಲು ಒಂತೆ ಒಂತೆ ಸಮಯ ಅಲ್ನ ಇಲ್ಲಡೆ ಪೋದು ಅಲ್ನ ನೆರೆಕರೆ ತಕಲೊಟ್ಟಿಗೆ ಅಲ್ನ ಪಾಸಾಡಿ ನಕಲೊಟ್ಟಿಗೆ ಒಂತೆ ಪಾತೆರ್ದು ಸಮಯ ದೆಪ್ಪಡು ಪನ್ಪಿನ ವಿಚಾರಡ್ಲ ಇಂಚ ಆದಪ್ಪು. ಬೊಕ್ಕ ಆಟಿಡು ಆಟಿ ಕುಲ್ಲರೆ ಪೋಪಲ್ ಪೋಂಡು ಅವು ದಾಯೆಂದ್ ಪಂಡ ಆಟಿದ ಪೊರ್ತುಡು ಕಂಡನ್ ಇಲ್ಲಡು ಬಂಗ ಉಪ್ಪುಂಡು. ಬಂಗ ಇತ್ತಿನಂಚಿನ ಪೊರ್ತುಡು ಆಲೆಗ್ ತನ್ನ ಕಂಡನ್ನ ಇಲ್ಲದ ಕಷ್ಟ ಗೊತ್ತಾಯರ ಬಲ್ಲಿಂದ್ಲ ಮಾಮಿ ಇಲ್ಲಡೆ ಕಡಪುರ್ನ ಒಂಜಿ ಕ್ರಮಲ ಇತ್ತುಂಡು ಪನ್ಪಿನ ವಿಚಾರಡು ಈ ಗಾದೆನ್ ಮೊಡೆತೆರಿಂದ ಆಪುಂಡು. ಆಯಿ ಬೊಕ್ಕ ಆಟಿದ ಪೊರ್ತುಡು ನಕ್ಕುರುಲ ಮರಿಟ ಪೊಣ್ಣುಗೆ ನೆರೆಪೋತುಂಡುಗೆ, ನಕ್ಕುರು ಓಲು ಮರಿ ಓಲು ಉಂದು ಒಂಜಿ ಮಣ್ಣುಗು ಪಂತಿನಂಚಿನ ಗಾದೆ ಅಂದ್ ಆಪುಂಡು. ದಾಯೆ ಪಂಡಂಡ ಮಣ್ಣು ಸತ್ವ ಆಪಿನ ಕಾಲ ಇಟ್ಟು ಆಯುರ್ವೇದದ ಅಂಶ ದಿಂದಿದುಪ್ಪುಂಡು ಪಂಡೆ. ದಾಯೆ ಪಂಡ ನಕ್ಕುರು ಸಪೂರ ಜೀವಿ, ರೈತನ ಮಿತ್ರ, ಪಾಪ ಅವುಲ ಆ ಪೊರ್ತುಡು ಬಳಕೆ ಆಪುಂಡು. ಅಪಗ ಅವು ಓದು ಮರಿಟ ಪೊಣ್ಣುಗೆ ಎಂದುಪ್ಪು ಪನ್ಪಿನ ವಿಚಾರಡು ಈ ಗಾದೆನ್ ಮೊಡೆ ತುಪ್ಪೇರು ಪನ್ಪಿನ ವಿಚಾರ. ಆಟಿಡು ಬೊಕ ದಾದ ಮಲ್ಪುವೇರು ಪಂಡ ಆಟಿದ ನಮ್ಮ ಆಟಿದ ಗೊಬ್ಬುಲಿನ ತೂಯರೆ ಪೋಕ. ಆಟಿದ ಗೊಬ್ಬುಲು ದಾದ ಮಾತ ಗೊಬ್ಬುವೇರು ಆಟಿಡು ನೀರ ಬೋಂಟೆ ಮಲ್ಪೇರು, ಅಟ್ಟೊಡಿತ್ತಿನ ಚೆನ್ನೆಮಣೆಂದು ಎಪ್ಪೇರು. ಚೆನ್ನೆಮಣೆ ಮಾತ ಇತ್ತೆ ಜೋಕ್ಲೆ ಗೊತ್ತುಪ್ಪಂದು. ಅಂಡ ಕೆಲವು ಆಟಿಡೊಂಜಿ ದಿನ ಕೆಸರುಡೊಂಜಿ ಗೊಬ್ಬು ಇಂಚಿನ ಮಾತ ಕಾರ್ಯಕ್ರಮಟ್ಟು ಇಂಚಿನ ಒಂಜಿ ಗೊಬ್ಬುಲೇನು ಮಲ್ಪೇರು. ಈ ಚೆನ್ನೆಮಣೆಂದು ಅರಸಾಟ ಅಂದ್ ಪನ್ಪೇರು. ಗುರಿ ಗುಂಜಿಕಾಯಿ, ಪೊಂಗರೆದ ಕಾಯಿ, ಮಂಜೊಟ್ಟಿ ಕಾಯಿಡು ಇಂದೆನ್ ಗೊಬ್ಬುವೇರು. ನೆಟ್ಟು 14 ಕೋಣೆ ಎಪ್ಪುಂಡು. ಅರಸು ಪೆರದಾನಿ ಪುಯಿಂಕೆ ಉಪ್ಪೆ. ಅರಸುಗು ಆಜಿ ಇಲ್ಲು, ಪೆರದಾನಿಗು 4 ಇಲ್ಲು, ಅಂಚನೆ ಪುಯಿಂಕಗು 4 ಇಲ್ಲು ಉಪ್ಪುಂಡು. ಉಂದೇನು ಮೆಗ್ದಿ ಪಲಿ ಬೊಕ್ಕ ಕಂಡನಿ ಬೊಡೆದಿ ಮಾತ ಗೊಬ್ಬೆರೆ ಬಲ್ಲಿ ಪನ್ಪಿನ ನಮ್ಮ ಸತ್ಯನಾಪುರತ ಸಿರಿತ ಅಬ್ಬಗದಾರಗದ ಕತೆಟ ನಿಕ್ಲೆಗ್ ತಿರಿದು ಬರ್ಪುಂಡು. ನೆಟ್ಟೆ ಅಬ್ಬಗದಾರಗದ ಕತೆ ಪನೇರ ಪೂಜೆ ಐಕ್ ಪಣ್ಣಿ ಗೊತ್ತಿತ್ತಿನಕುಲು ಆಯ್ನಾತ್ ವಿಚಾರಲಿನ್ ತೆರಿದು ನಿಕಲ್ನ ಜೋಕ್ಲೆಗ್ ಆ ಕತೆಕ್ಲೆನ ನಿಕುಲು ತೆರಿಪಾಲೆ ಪನ್ಪಿನ.